ಮಾತರಿಗ್ಲ ನಮಸ್ಕಾರ. ಎನ್ನ ಒಂಜೇ ವಿನಂತಿ, ದಯಮಂತ್ ಇಂದ್ ವಿಡಿಯೋ ನಮ್ಮ ಊರದ MLA ರಘುಪತಿ ಭಟ್ರು ತೂದ್ ಇಂದ ಸಮಸ್ಯೆಗೂ ಪರಿಹಾರ ತಿಕ್ಕುಮುಟ್ಟ ಶೇರ್ ಮಂತೊಂದಿಪ್ಪಲೆ. ಇನ್ನಿತ ತಾರೀಖ್ ಇನ್ನಿತ ಡೇಟ್ 26 ಆಗಸ್ಟ್. ಇಂಕಲ್ ಇದೇ ಮುಟ್ಟ ಈತ ವರ್ಷಡು ಟೋಲ್ ಕಟ್ಟೊಂದುಲ್ಲ, ಟ್ಯಾಕ್ಸ್ ಕಟ್ಟೊಂದುಲ್ಲ, ರೋಡ್ ಟ್ಯಾಕ್ಸ್ ಕಟ್ಟೊಂದುಲ್ಲ, ವೆಹಿಕಲ್ ಟ್ಯಾಕ್ಸ್ ಕಟ್ಟೊಂದುಲ್ಲ. ಏರ್ನ ಬಂಜಿಗೆ ಮಣ್ಣು ಪಾಡ್ರೆಗ್ ಕೇಂಡ ಪಂಡ್ಪೇರು ರಸ್ತೆ ಕಟ್ಟದೇರ್, ಕೇಂಡ ಪಂಡ್ಪೇರು ಡ್ರೈನೇಜ್ ಕಟ್ಟದ, ಅವು ಕಟ್ಟದ, ಇಂದು ಕಟ್ಟದ ಪಂಡ್ಪೇರು. ನಿಕಲ್ ಮಂತಿನ ಓಣಲ್ಲ ಬೇಲೆ ಸರಿ ಮಂತ್ ಮನ್ಪುವಾರ. ಎನ್ನ ರಘುಪತಿ ಭಟ್ರಡ ಒಂಜೆ ಸವಾಲ್, ಇರ್ನ ಇಲ್ಲಗ್ ಪೋನಗ ಪೆರಂಪಳ್ಳಿ ಅದು ಪೋಪಾರತ, ಅವೇ ರಸ್ತೆಡ್ ಪೋಪಾರತ, ಇರೆಗ್ ಒಂತೆಂಡಲ್ಲ ಬೇಜಾರಾಪುಂಡ. ಇನಿ ಆನ ಬೇಲೆ ಅದ್ ಇಲ್ಲ ಬನ್ನಗ ಒಂಜಿ ಜನ ಸ್ಕೂಟರ್ಡು ಪೋಂದುಂಡು ಗುರಿಟು ಬೂರ್ದು ಅಡ್ಡ ಬೂರ್ದುಂಡು. ಎನ್ನ ಕಂಡ ಎದುರಾಯಿನ ಇಂದೊಂಜಿ ಆಕ್ಸಿಡೆಂಟ್ ಅಂಚೆನ್ನ ಏತ ಒಂಜಿ ಆಕ್ಸಿಡೆಂಟ್ ಆದಿಪ್ಪು. ಇನ್ನೊಂಡಲ್ಲ ಆದಿತ್ತು ಆಂಡ ಅರ್ನ